ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರಿ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮಸ್ಕಾರ. ನಮ್ಮ ಟಿವಿದ ಕಾರ್ಯಕ್ರಮ ತೋಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಮೋಕ್ಯದ ಪ್ರೇಕ್ಷಕರಿಗೆ ನಿಕ್ಲೆಗೆ ಯಾನು ನಿಕಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪುನಂಚಿನ ನಮಸ್ಕಾರ. ಬಂದುಲೆ ಒಂಜಿ ಮ್ಯಾಜಿಕ್ ದಾದ ನಡತದನ್ನು ಪಂಡ ಇನಿ ಸೋಮವಾರದ್ದು ಶುಕ್ರವಾರ ಮುಟ್ಟ ಯಾಪ 7:30 ಗಂಟೆ ಆಪುಣು ಬಂದು ಜನಕಲು ಕಾತೊಂದುಲೇರು. ಆ 7:30 ಗಂಟೆ ನಮ್ಮ ಇತ್ತೆತ್ತು ಓಡ ಎನಿಚಿನ ಕಾರ್ಯಕ್ರಮದ ಪೊರ್ತು. ಈ ಕಾರ್ಯಕ್ರಮದ ಬರ್ಪಿನಂಚಿನ ಕಲಾವಿದರೇನು ಐಟು ಬರ್ಪಿನಂಚಿನ ಆ ಒಂಜಿ ವಿಶೇಷತೆನು ಅಕಲು ಪ್ರಸ್ತುತ ಮಲ್ಪನಂಚಿನ ಸಂದೇಶಗಳನ್ನು ತುಯ್ಯರೆ ಇಡೀ ತುಳುನಾಡು ಇಲ್ಲಡು ಜನ ಕಾತೊಂದುಲೆರು ಪನ್ಪಿನಂಚಿನ ವಿಷಯನು ಪೆರ್ಮೆಡು ಪನಂದು ಆ ಒಂಜಿ ರೀತಿಯ ಗೆಲ್ಮೆನು ಈ ಕಾರ್ಯಕ್ರಮ ಗೆತ್ತೊಂದು ಪನ್ಪಿನೇನು ಬಾರಿ ಮೂಕೆಡು ಪನಂದುಲೆ ಅವು ಪಂಡ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಗೂ ಬಲ ಕುರ್ತಿ ನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಂದುಲೆ ಒವೇ ಕ್ಷೇತ್ರ ಒವೇ ಜಾಗೆಡುಪುಡು ಐಕ್ ಒಂಜಿ 100 ವರ್ಷದ ಇತಿಹಾಸ ಒಪ್ಪುಣಂದು ಎನ್ನಲೆ ಐಕ್ ಕಾಣಿಕೆನು ಐಕ್ ಬೋಡಿತೆನಂಚಿನ ಕೊಡುಗೆನು ಆಯಾಯ ಕ್ಷೇತ್ರದ ತಜ್ಞರು ಕೊರೊಂದು ಪೇರು ಅಂಡ ಕೆಲಸ ವರ್ತಿ ದಾದ ಪಡ್ ಒವೇ ಕ್ಷೇತ್ರ ಒಂತೆ ಜಿಂಕುಂಡು ಒಂತೆ ಲಕ್ಕುಂಡು ತುಳು ರಂಗಭೂಮಿದ ಬಗ್ಗೆ ಪಾತಿರೋಡು ಬಂದಾಂಡ ಈಜಿನ ತುಳು ಚಿತ್ರರಂಗದ ಬಗ್ಗೆ ಪಾತ್ರೋಡು ಬಂದಾಂಡ ಇಂಚನೆ ನಡತೊಂದು ಬೈದಿನಂಚನ ಈ ರಂಗಭೂಮಿ ಬಕ್ಕ ಚಿತ್ರರಂಗ ಒಂಜಿ ಸಮಯಡು ಬೂರ್ದುಂಡು ಅಜ್ಜಿನ ಜತ್ತನಂದು ಪನ್ಪೆನಂಚಿನ ಸಂದರ್ಭಡು ಆ ಬೂರ್ದು ಪೋತಿನಂಚಿನ ರಂಗನು ಮಿತ್ತು ದೆರ್ಪೆರೆ ರಟ್ಟೆಡು ಪತ್ತದು ಮಿತ್ತು ದೆರ್ಪೆರೆ ರಡ್ಡು ಜನ ಚಾತುರ್ಪುದ ಕಲಾ ಕಾಣಿಕೆಯನ್ನು ಕೊರ್ಪಿನಂಚಿನ ಮಹಾನ್ ಕಲಾವಿದರು ನಮ್ಮ ರಂಗಡು ಪುಟ್ಟಿಯರು ಅಕಲು ಇನಿ ಈ ಕಾರ್ಯಕ್ರಮದ ತೀರ್ಪುಗಾರರಾದರು ಉಲ್ಲೇರು ಪನ್ಪಿನೇನು ಯಾನು ಬಾರಿ ಹೆಮ್ಮೆಡು ಪನ್ನನ್ವೆ ಆ ಇರ್ಬೇರೇನು ಸ್ವಾಗತ ಮಲ್ಪನಂಚಿನ ಪೊರ್ತು ಇತ್ತೆ ಎನ್ನೊಟ್ಟಿಗೆಲೇರು ತುಳು ರಂಗಭೂಮಿಡು ನಿರ್ದೇಶಕೆ ರಚನಾಕಾರೆ ಪದ್ಯ ಪನ್ಪಿನಾರು ಅಂಚನೆ ನಟನೆ ಮಲ್ಪುನು ಒಂಜತ್ತು ರಡ್ಡತ್ತು ಒಂಜಿ ರೀತಿಡು ಸಕಲ ಕಲಾ ವಲ್ಲಭೆ ಪನ್ಪಿನಂಚಿನ ಬಹುಮುಖ ವ್ಯಕ್ತಿತ್ವದ ಬಹುಮುಖ ಪ್ರತಿಭೆದ ಪ್ರತಿಭಾನ್ವಿತರು ಅಭಿಮಾನಿಲು ಅರೇನು ಬಾರಿ ಮೋಕೆಡು ತೆಲಿಕೆದ ಬೊಳ್ಳಿ ಪಂದಲಿ ಪೇರು ಅಂಚಿನ ಶ್ರೀ ಎನ್ನುಟಿಗುಲೇರು ಮೇರೇನು ನಟೆ ಪನ್ನೋಡ ರಚನಾಕಾರ ಪನ್ನೋಡ ಸಂಗೀತಗಾರರು ಪನ್ನೋಡ ಪದ್ಯ ಪಂಪಿನಾರು ಪನ್ನೋಡ ಇಂಚನೆ ರಂಗಭೂಮಿಗೂ ಚಿತ್ರರಂಗಗೂ ಬೋಡಿತನಂಚಿನ ಮಾತ ಪ್ರತಿಭೆದ ಸಂಗಮ ಬಹುಮುಖ ಪ್ರತಿಭಾವಂತರಾಯಿನಂಚಿನ ತೆಲಿಕೆದ ಬೊಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ನಮ್ಮೊಟ್ಟಿಗೆಲೇರು ಅರೆಗು ಮೋಕೆದ ಪೆರ್ಮೆದ ಸ್ವಾಗತನ ಕೊರಂದಲೆ ಮಾಸ್ಟ್ರೇ ಸ್ವಾಗತ ಸುಸ್ವಾಗತ. ತುಳು ರಂಗಭೂಮಿ ಇಂಚನೆ ಬುಳೆಯೋಡು ತುಳು ಚಿತ್ರರಂಗ ಇಂಚನೆ ಬುಳೆಯೋಡು ಪನ್ಪೆನಂಚಿನ ಒಂಜಿ ಛಲನುಗಿ ಒಂದು ಐಕ್ ಬೋಡಿತನಂಚಿನ ಸರ್ವ ಪ್ರಯತ್ನ ಏತ್ ಬೂರುಂಡಲ ಲಕ್ಕದುಂತ್ವೆ ಪನ್ಪೆನಂಚಿನ ಛಲಗಾರೆ ನಮ್ಮೊಟ್ಟಿಗೆಲೇರು ಆರು ಕಲಾ ಸಂಗಮದ ಶ್ರೀ ವಿಜಯಕುಮಾರ್ ಕುಡಿಯಾಲ್ ಬೈಲ್ ಅಣ್ಣ ಇರೆಗೆ ಕಾರ್ಯಕ್ರಮಗೂ ಮೋಕೆದ ಸ್ವಾಗತ ಸುಸ್ವಾಗತ. ಬಂದುಲೆ ದೇಶದ ಬಗ್ಗೆ ವಿಚಾರ ಬನ್ನಗ ನಮ್ಮ ದೇಶ ನಮ್ಮ ಭಾರತ ಅಂದ ಪನ್ನಗ ನಮಕ್ ಮೈ ಮರಲುಂಡು ನಿಜವಾಯಿನ ದೇಶಭಕ್ತಿ ಎಂಚಿನ ಅಂದು ಪಂಡ ನಮ್ಮ ಮಲ್ಪುನಂಚಿನ ಬೇಲೆಡು ಇಡೀ ವಿಶ್ವಡೆ ನಮ್ಮ ದೇಶ ಭಾರತಗೂ ಕೀರ್ತಿನ ಕನ್ನಡು ಪನ್ಪೆನಂಚಿನ ಆಶಯ ಅಂಚಿನ ಕೀರ್ತಿನ ಕೊರ್ಪಿನಂಚಿನ ಬೇಲೆ ನಮ್ಮ ಮಾತೆರ್ಲ ಮಲ್ತಂಡ ಇಡೀ ಪ್ರಪಂಚಡು ಶ್ರೇಷ್ಠವಾಯಿನಂಚಿನ ದೇಶ ನಮ್ಮ ದೇಶ ಭಾರತ ಆಪುಂಡು. ದೇಶಭಕ್ತಿದ ವಿಚಾರ ಬತ್ತಂಡು ಈ ದೇಶಭಕ್ತಿದ ರೋಚಕ ವಿಚಾರವನ್ನು ಪನಂದು ಇತ್ತೆ ನಿಕಲ್ ಎದುರು ಬತ್ತದು ಕಾರ್ಯಕ್ರಮನು ಕೊರಂದು ಪುನಂಚಿನ ತಂಡನು ಸ್ವಾಗತ ಮಲ್ಪುನಂಚಿನ ಪೊರ್ತು ಇತ್ತೆ ಬರೊಂದುಲೆರು ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲ. ಯಾನ್ ಎಕ್ಕಡ್ದಿಂಚಿ ನಿಂಡಕ್ಕೆ ಏನೊಂದಿಲ್ಲ ಇದಾಲ ಮಂತೊಂಜಿಜ್ಜ ದಾದಾಂಡಿ ಅಣ್ಣ ದಾದಾಪನಿ ದಾಲ ಆತಚಿ ಕುಲ್ಲಿ
ಬೊಕೆ ಒಂಜಿ ನಮೂನೆಲ್ಲ ಡಾಕ್ಟರ್ ದಾದ ಪಂಡೇರು ಇದೆಲ್ಲ ಟೆನ್ಷನ್ ಮಲ್ಪೋಚಿ ಅರಿಗೆ ಲ್ಯುಕೀಮಿಯಾ ಅಂತೇಳಿ ಸೆಕೆಂಡ್ ಸ್ಟೇಜ್ ಲ್ಯುಕೀಮಿಯಾ ಭಾರಿ ಕಷ್ಟಡ್ ಉಳ್ಳೇರ ಇರ್ದ ಈತ್ ಟೈಮ್ ಬೆತ್ತೀನಿ ಇಕ್ಕಳು ಅಲ್ಲಿ ಬಂತೀನಿ ಡಾಕ್ಟರ್ ನಾನು ಲೈಕ್ ಟ್ರೀಟ್ಮೆಂಟ್ಗೆ ನಮ್ಮ ಒಂಜಿ ಕೀಮೊಥೆರಪಿನ ಸ್ಟಾರ್ಟ್ ಮಾಡ್ಕೊಳ ಆಯ್ತಾ ಡಾಕ್ಟರ್ ಖರ್ಚಿದ ತೂವಚ್ಚಿ ಎಂಕ್ಲಿಗೆ ಜೀವ ಮುಖ್ಯ ಅನ್ನ ಜೀವ ಎಂಕ್ಲಿಗೆ ಮುಖ್ಯ ಕೀಮೊಥೆರಪಿ ಸ್ಟಾರ್ಟ್ ಮಾಡ್ತದ್ದು ದೇವರ ಮಿತ್ತು ನಮ್ಮ ಭಾರ ಪಾಡ್ದು ಅನ್ನ ಒಂದು ಜೀವ ರಿಪಾಯರೆ ನಮ್ಮ ಏತ್ತು ಪ್ರಯತ್ನ ಮಾಡ್ತಾರೆ ಹಾಕೊಂಡು ನಮ್ಮ ಡಾಕ್ಟರ್ ಮಕ್ಕಳು ಸೇರ್ಬೇಕು ಪೂರ ವ್ಯವಸ್ಥೆ ಮಾಡ್ತದ್ದು ಕೊಡ್ತಾರೆ ಅದೇ ಮುಟ್ಟ ಇದು ಕಾಲ ವಿಷಯ ಅರೆಗೆ ಒಂಜಿ ತೆರಗೋಚ್ಚಿ ಅರೆಗೆ ಮನಸ್ಸಿಗೆ ಬೇಜಾರು ಮಾಡ್ಕೊಚ್ಚಿ ಅಣ್ಣ ನಿಕ್ ದಾದ ಅಂಡು ನಿಂಗೆ ದಾಲಜ್ಜಿ ಸರಿ ಇಲ್ಲ ನಿಂಗೆ ದಾದ ಬನ್ನಿ ಈ ಪಕ್ಕದ ದಾದಾದ ಯೋಚನೆ ಮತ್ತು ದಾದಾದ ಇನ್ನೊಂದಿಲ್ಲ ಅತ್ಯ ನಿಕ್ಕೆ ಹೆಲ್ತ್ ಇಶ್ಯೂ ಸ್ಟಾರ್ಟ್ ಆದ ಸಮಯ ಅಂడి ಸುಮಾರು ಸಮಯ ಅಂಡಿಯಾ ఒక దాయసన ఎండ పంత చేయి అవు మాత్రం నీకు పనుడు మంది కొత్త అప్నేజ్ నీకెళ్ళేర్దించిన కష్టనే అండి ఎన్న సమస్య ఏ పల ముగ్గేర్నే ఇచ్చి ಬಂಗಡೆಂಗೆ ಕೊಂಚ ಮದ್ಮೆ ಮಂತ ಮದ್ಮೆ ಹಚ್ಕೊಂಡ ಆಯ್ ಬುಡ್ಪೆ ಪಂಡೆ ಏನನ್ ಬುಡಿಯೇ ಬೇತೆ ಮದ್ಮೆ ಕುಡೆಯಾನೆ ಹೆಲ್ತದ ಸಮಸ್ಯೆನ ಬಂದು ನಿಕ್ಕೆ ದಾಯ ಉಪದ್ರ ಕೊರ್ಪಿನಿ ದಾದಾ ಅಂಡಿಯಾ ಅತ್ತ నీకు ಹುಷಾರಿನ ವಿಷಯ ದುಂಬಿ పంతులేత నీకు ಇತದಲ್ಲ ಪ್ರಾಬ್ಲಮ್ ಆಂಡಾ ಪ್ರಾಬ್ಲಮ್ ಅತ್ತ ಈ ಸುರುಕೆ ಪಂತೋಡ ಮತ್ತೆ ಬೇಗ ಹುಷಾರಾತ್ವತ ಅಂದೆ ಓವೇನನ್ ಪನ್ ಅಮ್ಮ ಪಪ್ಪ ಹುಷಾರಿಜ್ಜಂದಿನಪ್ಪಗ ಮಸ್ತ್ ಸಾಲ ಮಲ್ತ ಆ ಸಾಲನ್ ಸಂದ ಇರ್ಲಾಯ್ಚಿ ಅಕ್ಲೇನು ಹೋರಿಪ ಇರ್ಲಾಯ್ಚಿ ಕೂಡ ಸಾಲ ಮಲ್ತದ ಇಂಕ ಮದ್ಮೆ ಮಂತ ಆಯ್ಕೆ ಅನ್ನಿಂಡ ಪಂಡಿಜಿಯ ಅತ್ಯ ಈ ಎಂಡ ಪನ್ನದು ಬೇತೇಟ ಪನ್ಪುಣಿ ಆ ಉಪ್ಪಡು ಡಾಕ್ಟರ್ ಇತ್ತೆ ದಾದ ಪಂಡೇರ್ ಪನ್ ಡಾಕ್ಟರ್ ದಾದ ಪನ್ಪುಣ್ಸನ ಈ ಬೇಗ ಹುಷಾರ ಪಂಡೇರು ఒక వీక్నెస్ అంత ఉండత నార్మల్ ఉప్పుడు పండేరు ట్యాబ్లెట్ పురుగు సరి ఆపను ఇతే మనసుడు మన ట్యాబ్లెట్ తంటే పంతేరాదా నెక్స్ట్ వీక్ టెస్ట్ పోయారుండవా ಮೆಲ್ಲ ಎಲ್ಲ ಅಲ್ಲ ಮನಸ್ಸು ಒಂಚೂರು ರೆಸ್ಟ್ ಉಂಟು ಯಾನೆ ಪೋಪೆಯ ಬಿಡು ಅಣ್ಣ ಅಂಗಡ್ದಂಚಿ ಪಾರೆತ್ತನ ಒಂಜಿ ಸೀಗೆಕಾಯ್ದ ಶ್ಯಾಂಪು ಕನಪನ ಏ ಈ ಪುಡದಕ್ಕೆ ಶಾಂಪು ಮಾಡಿ ಸ್ಟಾರ್ಟ್ ಮಾಡ್ತೀನಿ ಇಂದ ಕುಜಲ್ ತಾಲುಂತುಲಗೆ ಸನ ಈ ಟ್ಯಾಪ್ ತನಿ ಹಿಡಿಮಿ ಪಣತ ಆಯ್ಕೆ ಬ್ಲೀಚಿಂಗ್ ಪೌಡರ್ ಇರತ್ತೆ ಅಂಚಿನ ಕುಜಲ್ ತಾಲ್ನು ಓಕೆ ಶಾಂಪ್ ಕನಪೆವಾ ಕನಪೆ ಕ್ಯಾನ್ಸರ್ ಕುಜಲ್ ತಾನು ತಲೆ ಗೊತ್ತೇ ಚೆಲೆ ಶಾಂಪು ಗಟ್ಟೆ ಬರುತ್ತಿಲ್ಲ ಶಿಂಕೆನ ವ್ಯಕ್ತಿ ಬೋಡು ಇದು ವ್ಯಕ್ತಿ ನಾನು ಬದುಕೋಡು ಏಕೆ ಅಲ್ಲಿ ಜನ ಬೇತೆ ಇರುಳ್ಳಿ ರಂಗ್ ಬೇತೆ ಶಿಂಕೆನ ವ್ಯಕ್ತಿ ಇಚ್ಚಲು ಮತ್ತೆ ಬದುಕವೇನು ಇಚ್ಚಲು हेलो भाई हेलो या नाशिक हाँ आशिक बोला आई एग्री भाई अच्छा काम करता है क्या हाँ भाई हाँ भाई
चूसकन नहीं चाहिए थोड़ा प्लान दिखाओ भाई इन डायरेक्शन दिलकने 90% कम फिनिश आतन शाबाश गुड जॉब आशिक वेरी गुड थैंक यू भाई भाई कैश आशिक पहले काम बाद में दाम अच्छा भाई द व्यक्ति कैंसर पेशेंट ಅದಕ್ಕೆ ಟ್ರೀಟ್ಮೆಂಟ್ಗೆ ಅರ್ಜೆಂಟ್ ಕಾಸು ತಗತ್ತೇನು ಬಾಯ್ ಏಕೆ എൻ്റെ വ്യക്തി നിഞ്ചാണ് മൊത്തം പതുക്കെ അവിടെ എനിക്ക് 6 ಜನಕ್ಕೆ ಜೀವನ ಹಿಡಿಚಿ ಬಾಯ್ ಏಕೆ എൻ്റെ ವ್ಯಕ್ತಿ ಬೋಡು ಏಕೆ എൻ്റെ ವ್ಯಕ್ತಿ ಮುಖ್ಯ ಬಾಯ್ ಆಶೇಕ್ ನಿಕ್ ನಿನ್ನ ವ್ಯಕ್ತಿ ಏತು ಮುಖ್ಯನಾ ಎನ್ನ ಟಾರ್ಗೆಟ್ ಫಿನಿಶ್ ಆಪಿನಲ್ಲ ಕಾತೇ ಮುಖ್ಯ ಬಾಯ್ ಟಾರ್ಗೆಟ್ ಆಲ್ರೆಡಿ ಫಿನಿಶ್ ಆತನ್ ಜಸ್ಟ್ ವೇಟ್ ಫಾರ್ ದ ರಿಸಲ್ಟ್ ನಿನ್ನ ಮಿತ್ತ ವಿಶ್ವಾಸಡು ನೀಕ್ಕೆ ಅಡ್ವಾನ್ಸ್ ಮಲ್ತೊಂದಲ್ಲ ನೆ 25 lakh ಕ್ಯಾಶ್ ಉಂಡು ఒక నిన్న సేఫ్టీకి బొడైన ఐటమ్స్ అవుతుంది ఒక వచ్చి బాకీದ అమౌంటును కామ్ ఫినిష్ ಆಗಬೇಕು ಕೊರ್ಪೆ ಓಕೆ ಥ್ಯಾಂಕ್ ಯು ಬಾಯ್ ಆಶೇಕ್ ಆಯ್ನಾತ್ ಬೇಗ ಮಿಷನ್ ಕಂಪ್ಲೀಟ್ ಆವಡು ಇಚ್ಚಿಂಡ ಎನ್ನ ಮೆಗ್ದಿನ ಬದುಕವೆ ಹೆಂಚಲ ಮಂತೆ ಎನ್ನ ಮೆಗ್ದಿ ನಾನು ಜುರಿಪವೆ ಎಸ್ ಸನ ಈ ದಾಯಿ ಬರ್ತಿ ಬರ್ರೆ ಪಪ್ಪಣಿ ಉಂಟು ಉಂಟು ದಾಸನ ನಿಕ್ಕೆ ರೂಮ್ ಹುಡ್ಕೊಳ್ಳಿ ರಾಪುಜ ಬೂರಾಪಣ ಅಣ್ಣ ಈ ಆಯ್ನಾತ್ ಬೇಗ ಒಂಚು ಮದ್ಮೆ ಹೊಡಿಯಾ ಮದ್ಮೆ ದಿವಸ ಮತ್ತೆ ದಾಯ್ಸನ ಯಾನ್ನ ಬದುಕು ಜೊತ ಏಯ್ ಏಯ್ ಏನ್ ಪಣಿ ಬದುಕು ಜಾಂದೆ ಹಾ నేను ఆ బతుకవే నిన్న అన్ని జూడుపునేట ఎన్ని మీకు దిదాల ఆపుచి ಗೊತ್ತಾಡ ಯಾ ಬದುಕವೆ ನಾನು ಪಕ್ಕಡೆ ಬೊಡ್ಚಂದ ಯೋಚನೆ ಮಾಡ್ಬೋದು ಪೊಕ್ಕಡಿ ಜಿಂಡಲ್ಲ ಎನ್ನ ಸಮಾಧಾನ ಬಿಡೋದು ದಾಲ ಪನೋಡ್ಚು ಸನ ದಾದ ಪಾತೇನು ಪಕ್ಕಡೆ ತುಲಾ ನಿನ್ನ ಟ್ರೀಟ್ಮೆಂಟ್ ಏತ್ ಕಾಸು ಖರ್ಚೆಲ್ಲ ಮಲ್ಲೆತ್ತು ಯಾನ್ ಖರ್ಚು ಮಂತ್ ಬದುಕವೆ ಟೇಪಂಡ ನಮ್ಮಡಿತೆ ಕಾಸು ಉಂಟು ಇದಾಲ ಟೆನ್ಷನ್ ಅನ್ಪೋಚು ಇನ್ನು ಅನ್ನೇ ಲೇಲಿಕ್ ಹಾಂ ಈ ಪಕ್ಕಡೆ ದಾದಾದ ಯೋಚನೆ ಮತ್ತು ಕುಲೊಂದು ಆತ ಕಾಸು ನಿಂಡೋಲ್ತಿಯಾ ಕಾಸು ಒಂಜಿ ಮಲ್ಲ ಪ್ರಾಜೆಕ್ಟಿಗೆ ನಾನು ಜಗ್ರಿಯತೆ ಆಯ್ತು ಅಡ್ವಾನ್ಸ್ ಕೊಡ್ತೇವೆ ದಾದಾದ ಮತ್ತೆ ಇನ್ನೂ వచ్చి ಈ ಪಕ್ಕಡೆ ಮೈಂಡ್ ಅಂತ ಡೈವರ್ಟ್ ಮಾಡ್ತು ಒಂದು ಟಿ ವಿ ಅಣ್ಣ ತುಲ ಮನಸ್ಸಲ್ಲಿ ಬುರ್ಚಾನ ಮಾತು ಆಲೋಚನೆ ಮಾತು ಕುಲೋನು ಅದಾ ದಾಲಾ ಪೂಜನಿಗೆ ದ ಟಿ ವಿ ತುಲ ಮಾತ್ರ ಬರೇನಾ ಮಾಹಿತಿಗಾಗಿ ನೀವು ಸರ್ಕಾರಿ ಸಹಾಯವಾಣಿ ಸಂಖ್ಯೆ 011-2397-8046ಕ್ಕೆ ಕರೆ ಮಾಡಬಹುದು. ಆರೋಗ್ಯದಿಂದಿರಿ, ಸುರಕ್ಷಿತವಾಗಿರಿ. ಈಗ ತಾನೇ ಬಂದ ಸ್ಫೋಟಕ ಸುದ್ದಿ. ಪಾಕಿಸ್ತಾನ ಮೂಲದ ಉಗ್ರ ಮಂಗಳೂರಿನಲ್ಲಿ ಬಂಧನ. ಮಂಗಳೂರಿನ ಯುವಕರೊಂದಿಗೆ ಪಾಕಿಸ್ತಾನ ಮೂಲದ ಉಗ್ರನ ನಂಟು. ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣವನ್ನ ಸ್ಫೋಟಗೊಳಿಸುವ ಸಂಚು. ಮಂಗಳೂರಿನ ದಕ್ಷ ಪೊಲೀಸ್ ಅಧಿಕಾರಿಗಳಿಂದ ಬಿರುಸಿನ ಕಾರ್ಯಾಚರಣೆ. ಪಾಕಿಸ್ತಾನದ ಉಗ್ರನ ಭಾವಚಿತ್ರ ಈಗಾಗಲೇ ದೊರಕಿದೆ. ಮಂಗಳೂರಿನ ಯುವಕನ ಆಶಿಕ್ನ ಭಾವಚಿತ್ರ ಇದೀಗ ನಿಮ್ಮ ಮುಂದೆ.
सना टैबलेट अल्प दीता हाँ ठीक है दिख मुझे क्रेडिट दिए रहे मुझे वो लोग टैबलेट इतना आड़ा टैबलेट सना दादांडिया ये तप ಮಾಡ್ತಾ ತಪ್ಪು ಮಾಡ್ತೇನಾ ತಪ್ಪಂತ ಸನ ಈ ಬದುಕಿರ ಬೋಡದು ನನಗೆ ಏತ ಭಂಗ ಬರಂದಿಲ್ಲ ಗೊತ್ತುಂಡಾ ಎನ್ನ ನೋಡ್ತೀನಿ ಬದುಕಿರ ಬೋಡದು ನನಗೆ ಏತ ಜಂತ ಜೀವದ ಪಡೊಂದಿಲ್ಲ ಎಂಕ ಕ್ಯಾನ್ಸರ್ ಉಂಡು ಪನ್ಪಿನ ಬೇನೆ ಹಿಡ್ದಿಲ್ಲ ಎನ್ನ ಅಣ್ಣೆ ಒರಿ ದೇಶದ್ರೋಹಿ ಪನ್ಪಿನ ಬೇನೆ ನಂಗೆ ತಡೇರ ಒಂದಿಜ್ಜಿ ಯಾವು ನನ್ನ ಪಾತಿರೊಡ್ಚಿ Hurry up, come on! Round up! Come on, search! There! Hey! Ula action pande area. Ole! Nana eta paira sadhyaji. Illag sutta police round up atundu. Bagaliya! Bagalas! Lakka nayi! ಈ ದೇಶದ ಪುಟ್ಟದು ಈ ದೇಶದ ನೀರು ಪಾರ್ದು ಈ ದೇಶಕ್ಕೆ ರಡ್ಡು ಬಗ್ಗೆ ಬರತ್ತ ಬಗ್ಗಲಿಯ ನಾನೇ ಜನ ನೋಟ್ಟು ನಿನ್ನ ಲೀಡರ್ ಪಾಕಿಸ್ತಾನದ ಉಗ್ರ ಎಂಕ್ಲ ಕಸ್ಟಡಿ ಇಡಲಿ ಬಗ್ಗಲ ನಿನ್ನ ಕೈನಲ್ಲಿ ಏನು ಮಾತಾಡಲಿ ಬಗ್ಗಲಿಯ ಪೋ ನಡಪ್ ನಿನ್ನ ಮೂಲತ ಮಾತಾಡಿ ನಡಪ್ ಎಕ್ಸ್ಕ್ಯೂಸ್ ಮಿ ಸರ್ ಸರ್ ಯಾನ್ ಕ್ಯಾನ್ಸರ್ ಪೇಷಂಟ್ ಸರ್ ನನ್ನ ಯಾನ್ ಏತು ದಿನ ಬದುಕುವೆ ಪಂದು ಹೆಂಗೆ ಗೊತ್ತಿಜ್ಜಿ ನನ್ನೇ ನನ್ನ ಅಣ್ಣನ ತೂಪೆ ಪನ್ಪಿನ ಧೈರ್ಯಲೇ ಹೆಂಗಿಜ್ಜಿ ಪೋಪಿನ ಹಿಡ್ದುಂಬು ಹೊರೆಯನ್ನ ಅಣ್ಣನ ರಾದು ಪತ್ತದ ಬುಲಿಪೊಡೊಂದು ಹೆಂಗೆ ಆಸೆ ಒಂದುಂಡು ಸರ್ ಪ್ಲೀಸ್ ಅಣ್ಣ ಅಣ್ಣ ನಿಜ ನಂಗೆ ಜೀವನ ನಿಜ ಅಣ್ಣ ಅಣ್ಣ
ಯಾನಿನ ಕೆರಿ ಇದಮ್ಮ ಈ ನಮ್ಮ ದೇಶಕ್ಕೆ ದೋಖ ಮಾಡ್ತಾಣ್ಣ ದೋಖ ಮಾಡ್ತ ಹೆಂಗ ಬರ್ಚಿ ಹೆಂಗ ಬರ್ಚಿ ಹೆಂಗ ಬರ್ಚಿ ಸಾರಿ ಎಂಗುಲು ಈ ಡಿಪಾರ್ಟ್ಮೆಂಟ್ ಇರ್ತದೆ ಈ ಪಾತ್ರ ಪಂಡ್ರಬಲ್ಲಿ ಈರ್ ಮಲ್ತಿನ ಬೇಲೆ ಕರೆಕ್ಟ್ ಉಂಡು ಕೆಲವರು ಕಾಸುಗು ಬೋಡಾದಿಂಚಿನ ಕೃತ್ಯ ಮನ್ಪೇರು ಕೆಲವರು ಧರ್ಮದ ಅಂಧಕಾರಡಿಂಚಿನ ಬೇಲೆ ಮನ್ಪೇರು ಉದ್ದೇಶ ಹೂವಾಂಡಲ ದೇಶದ್ರೋಹ ಕ್ಷಮೆನೇಜ್ ಎಸ್ ಎಂಕುಲಿನಿ ఆయన ಅರೆಸ್ಟ್ ಮಾಡ್ತಾಂಡ ಎಲ್ಲೆಸ್ಟ್ ಜೈಲು ಕೋರ್ಟು ಎಲಂಜಿ ಆಯ ನಿರಪರಾಧಿ ಆಯ ತಪ್ಪೇ ಮಲ್ತದಿಜೆ ಆಯನ ಬಿಡುಗಡೆ ಮಲ್ಪೋಡು ಬಂದು ರಾಜಕೀಯದಕ್ಲ ಒತ್ತಡ ಯಾವಂದಿನಕ್ಕೆ ಪ್ರತಿಭಟನೆ ಆತ ಮಾತ ಮಲ್ತದು ఆయన ಜೈಲಿಡ್ದು ರಿಲೀಸ್ ಮನ್ಪೇರು ಪಿರಬತ್ತಿನಾಯೇ ಮನಿಪಂದೆ ಕುಲ್ಲುಜೆ ದುವೇ ದೇಶದ್ರೋಹನಾಯ ಕಂಟಿನ್ಯೂ ಮಲ್ಪೆ ಎಂಕುಲ್ ಮಲ್ಪುನ ಬೇಲೇನು ಈರ್ ಮಲ್ತಾರು என் அண்ணன் கெரிய பண்பின வேணிடுதில்ல ஒரு தேச துரோகின் கெரிய பண்பின ಹೆಮ್ಮೆ ಉಂಡು ಎನ್ನ ದೇಶದ ಮಿತ್ತು ಎಂಕ ಊಲೈತಿ ಕರೆಕ್ಟ್ ಸುರು ಕಾದು ನಮ್ಮ ನರಮನಿ ಅದು ಬದುಕೆರ ಕಲ್ಪೋಡು ಆ ಜಾತಿ ಈ ಜಾತಿ ಆ ಧರ್ಮ ಈ ಧರ್ಮ ಪನ್ಪುನ ಹಿಡ್ದಿಲ್ಲ ನಮ್ಮ ಮಾತಿರ್ನೆಲ್ಲ ಮನಸ್ಸುಡುಪಡು ಯಾನೋರಿ ಇಂಡಿಯನ್ ಒಂದಲ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ನಂಚಿತ್ತಿನ ಬಿಡದಲಿ ಪುನಂಚಿತ್ತಿನ ನಮ್ಮ ಟಿವಿನಿ ಇಡೀ ತುಳು ಬದುಕನ್ನು ಲೋಕಡೋರ್ಬೇಡಿ ಪಟ್ಟು ಭಾಷೆ ನಂಚಿತ್ತಿನ ಕೆಲಸ ಮಲ್ತೊಂದು ಹಿಡಿದು ಒಟ್ಟುಗು ತುಳು ಭಾಷೆ ಬದುಕು ತುಳುವೆರ್ನ ಆನಿ ಕಾಲದ ನಡತಿ ನಡಕ್ಕೆ ಪೊರ್ಲು ತಿರ್ಲು ಒಂದೇನು ಪೂರ ಪಚ್ಚಿರ್ ಎಸಲೆಸೆಲ್ಲ ಬುಡುಪಾದು ಇಡೀ ಲೋಕಗೂ ಪಟ್ಟು ನಂಚಿತ್ತಿನ ಕೆಲಸ ಮಲ್ತೊಂದು ಐಕ್ ಬೋರ್ಡ್ ಬಾರದು ಬೆದಬೇತೆ ಲೇಸಲೇನು ಮಲ್ತೊಂದು ಬಂದಲೆ ಯಾನ್ ಈ ಪಾತ್ರೆ ಮುಲ್ಪದೆ ಅಂದ ಪಂಡೆ ಅಂದ ಪಂಡ ಓವೇ ಒಂಜಿ ಲೇಸ್ ಮಲ್ಪೊಡು ನನ್ನ ಒಂಜಿ ಟಿವಿದ ಕಾರ್ಯಕ್ರಮ ಎಡ್ಡೆ ರೀತಿಡು ಮೂಡ್ದು ಬರೋಡು ನನ್ನ ಐತೆ ಪಿರೌಡು ಪ್ರಾಯೋಜಕತ್ವ ಮಲ್ಪುನ ಕಲಲ ಮಲ್ಲ ಒಂಜಿ ಕಾಣಿಕೆ ಪುಣಿಜಿ ನನ್ನ ಖಂಡಿತ ಬದಲ ಒಂಜಿ ಕಾರ್ಯಕ್ರಮ ಕೊರ್ರೆ ಬಂಗಾದು ಪೊಯ್ದುಂಡು ನಮ್ಮ ಟಿವಿದ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅವು ಒಂದು ನಾಟಕ ಬಲೆ ಬುಲಿಪಾಲೆ ಒಪ್ಪರೆ ಅವು ನೆಡ್ದು ದುಂಬು ಇಡೀ ಲೋಕನೆ ಅಡಿಮೇಲ್ ಮಲ್ದಿನ ಚಿತ್ತಿನ ಬಲೆ ತೆಲಿಪಾಲೆ ಒಪ್ಪರೆ ಅವು ಹತ್ತಂದಂಡ ಪ್ರತಿಯೊಂಜಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಒಪ್ಪರೆ ಅವು ಹತ್ತಂದಂಡ ಉವೇ ಕಾರ್ಯಕ್ರಮ ತುಣು ನನ್ನ ಐತೆ ಪಿರೋಡು ಮಲ್ಲ ಒಂಜಿ ಬೇರೆ ಮುಲ್ಲುದ ಲೆಕ್ಕ ಹೊಂತದ್ದು ನಂಗೆ ಸಹಕಾರ ಮಲ್ಪುನಿ ಏರಿಂದ ಬಂಡ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನೆತ್ತ ಗುರುಕಾರ್ಲೈನ ಚಿತ್ತಿನ ಸಾಂಬ ಶಿವರಾವ್ ನಮ್ಮೊಟ್ಟಿಗೆ ಈ ಪೊರ್ತುಡು ಬತ್ತ ಸೇರಂದಿರ ಅರಣ್ಯ ನಿಕಲ ಮಾತೇರ ಪರವಾದ ಈ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ರಡ್ಡ ಕೈತ ಒಂಜಿ ಮಲ್ಲ ತಾಟಿ ಅರೆ ಖಂಡಿತವಾದ್ಲ ಬೋಡು ಅರ್ನ ಒಟ್ಟುಗು ಅವೇ ಅರ್ಥದ ಪುದಾರ್ದಾರ್ ಬರ್ರೆಲ್ಲರು ನಮ್ಮ ಟಿವಿದ ಗುರುಕಾರ್ಲೈನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸುರುಕಾದ ಪುರುಪ್ಪ ಕೊರ್ದು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸಾಂಬ ಶಿವರಾವ್ ಮೇರೇನು ಎದುಕೊಂಡೊಂದಿಲ್ಲರು ತಾಟಿಪಡು ಪ್ರತಿಯೊಂದು ಕಾರ್ಯಕ್ರಮಗಳು ಆರು ನಮ್ಮೊಟ್ಟು ಗುಲ್ಲೇರು ಒಂಜಿ ರಡ್ಡು ಕಾರ್ಯಕ್ರಮ ಅಂತ ಇಡೀ ವರ್ಷಡು ಓಮಾತ ಕಾರ್ಯಕ್ರಮ ಅವರು ಆಯ್ತಾ ಮಾತ ಕಾರ್ಯಕ್ರಮದ ಪಿರೋದ ಮಲ್ಲ ಶಕ್ತಿ ಆದ ನಂಕುಲ್ಲೇರು ಒಂಜಿ ಎಣ್ಣೆಡು ಕೈತಿನ ಮಾತ್ರ ಐ ಕಮ್ಮೆನ ಬರ್ಪುಂಡು ತಿನ್ನರೆ ಪೊರ್ಲಾಪುಂಡು ಅಂಚೆನೆ ಪ್ರತಿಯೊಂದು ಕಾರ್ಯಕ್ರಮಲ್ಲ ಪೊರ್ಲುಡು ಕೈತದು ತಿನ್ಪಿ ಲೆಕ್ಕ ಮಲ್ತು ತೂಪಿ ಲೆಕ್ಕ ಮಲ್ಪು ನಂಚಿತ್ತಿನ ಕೆಲಸನು ನಮ್ಮ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ದ ಗುರುಕಾರ್ಲು ಮಲ್ತೊಂದಲ್ಲ ರಡ್ಡು ಪಾತ್ರ ಅರ್ನ ಕೇಂದ್ರ ಎಂಕುಲ್ ಬೈಕೊಂದಲ್ಲ ಮೊಟ್ಟ ಮೊದಲನಾಗಿ ಭಾಳ ಸಂತೋಷವಾಗ್ತಾ ಇದೆ ಒಂದೊಂದು ದಿವಸ ನೋಡುವಾಗ ಒಂದೊಂದು ವರ್ಷ ನೋಡುವಾಗ ಒಂದೊಂದು ಹೊಸ ಕಾರ್ಯಕ್ರಮ ಹಮ್ಮಿಕೊಂಡಿದ್ದಾರೆ ನಮ್ಮ ಶಿವಚರಣ್ ಅವರು ಈ ವಿನೋದ ಕಾರ್ಯಕ್ರಮ ಭಾರಿ ಚೆನ್ನಾಗಿದೆ ಇವತ್ತು ನಾನು ನೋಡುವಾಗ ಒಂದು ಅರ್ಧ ಗಂಟೆ 20 ನಿಮಿಷ ನೋಡುವಾಗ ನನಗೆ ಒಂದು ರೀತಿಯಲ್ಲಿ ಕಣ್ಣಾರೆ ನೀರು ಬಂದಿದೆ ಇಂಥ ಒಂದು ಒಳ್ಳೆ ಕಾರ್ಯಕ್ರಮ ಮಾಡಿಕೊಟ್ಟಂತ ನಿಜವಾಗಲೂ ಶಿವಚರಣ್ ಅವ್ರನ್ನ ಅಭಿನಂದಿಸಲೇಬೇಕು ಅದೇ ರೀತಿ ಅವ್ರ ಹಿಂದೆ ಇದ್ದಂಥ ಎಲ್ಲ ಸದಸ್ಯರಿಗೆ ಕೂಡ ನಾನು ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೇನೆ ಇನ್ನು ಮುಂದೆ ಕೂಡ
ಇಂಥ ಒಳ್ಳೆ ಕಾರ್ಯಕ್ರಮಗಳನ್ನ ಮುಂದೆ ತರಬೇಕು, ಜನರಿಗೆ ಸಂತೋಷ ವಿನೋದ ಕಾರ್ಯಕ್ರಮ ಕೊಡಬೇಕಂತ ನಾನು ಕೇಳ್ಕೊಳ್ತಾ ನಾನು ಈ 2 ಮಾತುಗಳು ಮುಗಿಸ್ತಾ ಇದ್ದೇನೆ. ಥ್ಯಾಂಕ್ ಯು ವೆರಿ ಮಚ್. ಸಲ್ಮೇಲ್ ಬಂಧುಲೆ ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲ ಮಕ್ಕಳು ವೇದಿಕೆ ಮೇಲೆ ಬತ್ತದು ದೇಶಭಕ್ತಿದ ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತೀರಿ. ಆಕ್ಲಿಗೆ ತಾಟಿದ ಮಾನದಿಗೆ ಮಾಸ್ಟ್ರೆ ವಿಜಯಣ್ಣ ತೀರ್ಪು ಕೊರಲೆ ಬಂದು ಯಾನು ಕೇನುವೆ ಕಲಾವಿದರನೊಟ್ಟಿಗೆ ಒಂಜಿ ಬಾರಿ ಮೇಲೆ ಮಿಮಿಕ್ರಿದಾರು ನಮ್ಮೊಟ್ಟಿಗೆ ಉಳ್ಳೇರು ಆರು ಒಂಜಿ ಮಿಮಿಕ್ರಿಡ್ ನಿಕಳ್ಳ ಒಂಜಿ ತೀರ್ಪು ಕೇಂದ್ರದಲ್ಲ ತೊಂದರೆವೇ ಕೇನಾಡದೆ ತೊಂದರೆ ಸೇರಿದೆ ಪುನಕಲೆ 72 ಸೋಲ್ಮೇಲು ಬೆತ್ತೋ ಕುಲ್ದಿನ ಅಂಚನೆ ಜಡ್ಜಸ್ರ ಕೇನೊಂದಲ್ಲ ಎಂಗಲ್ಲ ಪರ್ಫಾರ್ಮೆನ್ಸ್ ಅನ್ಸಂಡ್ ನಿಕಲ್ ಆರ್ಡರ್ ಕೊರೋಡು. ಥ್ಯಾಂಕ್ ಯು. ಸೂಪರ್ ಕಾಪಿಗಡ್ ಮಾಸ್ಟ್ರೆ ಪಲ್ಲೆ ಇರ್ನ ತೀರ್ಪು ವಿಧಾತ್ರಿ ಒಂಜಿ ಪ್ರಬುದ್ಧ ರಂಗತಂಡ ಯಾಪಲ ಪ್ರತಿ ಎಪಿಸೋಡ್ಲ ಬಾರಿ ಪ್ರತಿಯೊಂಜಿಲ ಪೊರ್ಲು ಮಲ್ತೊಂದು ಬೈದಾರೆ. ಈ ಸರ್ತಿಲ ಒಂಜಿ ದೇಶಭಕ್ತಿದ ಒಂಜಿ ಲೈನನ್ನು ಪತ್ತೊಂದು ಒಂಜಿ ಬಹುಶಃ ನಮ್ಮ ಅದ್ಯಪಾಟಿನ ತೋದು ಬೈದನ ಗೊತ್ತು ಜಾ ಲೈನ್ ಕುಜಾಲಿಜ್ಜಂದೆ ಪಾಕಿಸ್ತಾನದ ದೇಶಭಕ್ತಿದ ಒಂಜಿ ಎಳೆ ಐನು ಮೆಗ್ದಿಗೆ ಬೋಡಾದು ಒಂಜಿ ತ್ಯಾಗ ಪೂರ ಐತಿನ ಒಂಜಿ ಕತೆ ಪವರ್ಫುಲ್ ಆದಿತ್ತಾನೆ. ಎಲ್ಲೆಲ್ಲೇ ಮಿಸ್ಟೇಕ್ಲ ಅವು ಗೊತ್ತಾಪುಜಿ ಅವು ಹಾಕೊಂದು ಪೋತನು ಬಟ್ ಅಭಿನಯ ಮಾತೇನು ಲೆಡ್ ಐತಾನೆ ಇರ್ನ ವಾಯ್ಸ್ಗೆ ಏನು ಯಾಪಲ್ಲ ಕಣ್ಣು ಮಾಡೋದು ವಾಯ್ಸ್ ಭಾರಿ ಪುರ್ಲದ ವಾಯ್ಸ್ ಐನು ಕಾತೋನ್ಲಿ ಕಲಾವಿದಾಗ ನಿಜವಾದ ಬೋಡಿತೀನಿ ವಾಯ್ಸ್ ಆ ವಾಯ್ಸ್ ದೇವರನ ಒಂಜಿ ವರ ಗಿಫ್ಟ್ ಬೊಕ್ಕ ನಮ್ಮ ಶರಣ್ ಒಂಜಿ ಬೇತೆ ನಮ್ಮನೆಡು ಪಾತ್ರ ಮಲ್ಪೇರು ಬಟ್ ಅದನ್ನ ಪಾತ್ರ ಲೋಲ ಸರಿ ಕಟ್ಟಡು ಬೈಜಿದ ಅದ ಉದಾಸೀನ ಗೊತ್ತು ಜಂಕ್ ಇದನ್ನ ಎಡ್ಡೆ ಕಲಾವಿದೆ ಮಾತ ನುರಿತ ಕಲಾವಿದೆ ಬೊಕ್ಕ ಸುನೀತಾ ಮೇಡಮ್ಗೂ ಅಂತೆ ಕೆಲಸ ಕಮ್ಮಿ ಆತನು ಈ ಸರ್ತಿ ಅವರ ಪಿಸ್ತೂಲೆ ಬಕದಾಲಿಚ್ ಮೆಗ್ದಿನ ಪಾತ್ರ ಎಲ್ಲ ಎಡ್ಡೆ ಆತನು ಎಡ್ಡೆ ಅಭಿನಯ ಎಡ್ಡೆ ಪ್ರಬುದ್ಧತೆ ಆಯ್ತಾನೆ ಅದೇ ಪಾಡಿ ದಾಲಜ್ಜಿ ಕಾಸು ಕೊಡ್ತು ಪೋಯ್ನಿ ಆತೆ ಬೆದ್ದಾಲಜ್ಜಿ ಕಾಸೆಚ್ಚಿ ಮೂಲ ಕಾಸಿಜ್ಜಿ ಲಾಕ್ಡೌನ್ ಅರಡೌಂಡು ಅಂತೂ ಟೋಟಲ್ ಒಂಜಿ ಎಡ್ಡೆ ಪ್ರಯತ್ನ. ಆಲ್ ದ ಬೆಸ್ಟ್. ಸೊಲ್ಮೇಲ್ ಮಾಸ್ಟರ್ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅಣ್ಣ ಇರ್ನ ಅಭಿಪ್ರಾಯ. ವಿಧಾತ್ರಿ ತಂಡಕ್ಕೆ ನಮಸ್ಕಾರ. ಅಭಿನಯ ಮಾತನಲ್ಲ ಎಡ್ಡೆ ಆತನ ಒಂತೆ ಸ್ಕೋಪ್ ಇಜ್ಜಿ ಕಾಪಿಗಾಡ್ರು ಮಾಡ್ಲೆಕ್ಕನೆ ಸುನೀತಕ್ಕ ಒಂಜಿ UP ಪೊಲೀಸ್ ಬತ್ತಿಲೆಕ್ಕ ದೀಪಿಕಾನ ಎಡ್ಡೆ ಆತನ ಪಲಾಯ ಮಲ್ದಿನ ಚಿದಾಣ್ಣ ಶರಣ್ ಕೋಲ ಕಟ್ಟನಲ್ಲ ಪುರ್ಲೆವು ಅಂಚಿನ ಮಲ್ತನಲ್ಲ ಬಾಚೆ ನಾನು ಒಂತೆ ಅಣ್ಣಲ್ಲ ಪುಲ್ ಲಾಸ್ಟ್ ಒಂದೇ ಮಾತಾರ ಬಣ್ಣ ಮಸ್ತ್ ಖುಷಿ ಆಗ್ಬಣ್ಣ ಮಾತ್ರ ಎಡ್ಡೆ ಕಾನ್ಸೆಪ್ಟ್. ಓಕೆ ಗುಡ್ ಲಕ್. ಸೊಲ್ಮೇಲೆ ವಿಜಯಣ್ಣ ಕಲಾ ವೇದಿಕೆದ ಮಿತ್ತಲ್ಲಿ ಎತ್ತೊಂದುಲೆ 2 ಜನ ಕಲಾವಿದರನ್ನು ದಯಮಂತ ವೇದಿಕೆ ಬರಡು ಶ್ರೀ ಸಂದೀಪ್ ಮಾಣಿಬೆಟ್ಟು ಅಂಚನೆ ಮರ್ವಿನ್ ಶಿರ್ವಾ ಮೇರೆ ದಯಮಂತ ವೇದಿಕೆ ಬಂದು ಬರಡು ಅಂತ ಕೇನಮ್ಮ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ಸರಿಯಾದ ಗೊತ್ತು ಪುನಂಚಿನ 2 ಜನ ಮಾಮಲ್ಲ ಚಾತುರ್ಪದ ಕಲಾವಿದರು ವೇದಿಕೆ ಮೇಲೆ ಬೈದಿರಿ. ನಮ್ಮ ಟಿವಿದ ಕಲಾಕಾಣಿಕೆ ಪೆರ್ಮೆದ ಕಲಾಕಾಣಿಕೆ ಆದ ಪುನಂಚಿನ ಬಲೆ ತೆಲಿಪಾಲೆ ಪನ್ಪಿನಂಚಿನ ಅದ್ಭುತ ಸರಣಿದ 4 ಸಂಚಿಕೆದ ಕಂಟಿನ್ಯೂಸ್ ಆದ ವಿನ್ನಾತಿನಂಚಿನ ಪ್ರಶಂಸಾ ತಂಡದ ಸಂದೀಪ್ ಮಾಣಿಬೆಟ್ಟು ಅಂಚನೆ ಮರ್ವಿನ್ ಶಿರ್ವಾ ವೇದಿಕೆ ಬೈದರೆ 2 ಜನಕ್ಲೆಗಳ ಮೋಕೆದ ಸ್ವಾಗತ ಕೊರದಿಲ್ಲ. ಈ 2 ಜನ ಕಲಾವಿದರು ಆಕಲ ಹಾಸ್ಯ ಪ್ರಜ್ಞೆಡು ಸ್ತ್ರೀ ವೇಷಧಾರಿಯಾದ ಮರ್ವಿನ್ ಇಡೀ ತುಳುನಾಡಿಗೆ ಪುಗರ್ತೆಯನ್ನು ಪಡೆತಿನಾರು ವರ್ಲ್ಡ್ ಫೇಮಸ್ ಮಕ್ಕಳು 2 ಜನ ಈ ವೇದಿಕೆ ವೈದ್ಯನಿಕ ಸಭೆಯನ್ನು ಸಂದಾಯ ಮಲ್ತಂದು ಇತ್ತ ಈ 2 ಜನ 2 ಪಾತ್ರ ಪ್ರಣೋದಕ್ಕೆ ಏನಂತಿಲ್ಲ. ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗಳ ನಮಸ್ಕಾರ. ಬಲೆ ತೆಲಿಪಲೆ ಸುರು ಮಲ್ತಿ ಪಕ್ಕ ಮಸ್ತ್ ತುಳು ರಂಗಭೂಮಿಗೆ ಹೊಸ ಕಾಮಿಡಿ ಕಲಾವಿದರೇನು ಪೂರ ನಮ್ಮ ಟಿವಿದ ಮುಖಾಂತರವಾದ ಪರಿಚಯ ಮಲ್ದಿರಿ ಅದಾಗ ಮಸ್ತ್ ಜನಕ್ಕೆ ಏನು ಅಂತಾರೆ ಕಾಮಿಡಿದಾಗಲೇನು ಮಾತ್ರ ಪರಿಚಯ ಮಲ್ಪನ ಸ್ಟೋರಿದ ಆ್ಯಕ್ಟರ್ ನಗಲು ಇಜ್ಜೇರಂದ್ರೆ ಇನ್ನು ಸ್ಟೋರಿ ಸೀರಿಯಸ್ ರೋಲ್ ಮಲ್ಪನ ಹಚ್ಚಿದ ಆ್ಯಕ್ಟರ್ ನಗಲೆಲ್ಲ ಪರಿಚಯ ಮಲ್ಪನ ಹಚ್ಚಿದ ಒಂಜಿ ಮಲ್ಲ ಪ್ರಯತ್ನ ನಮ್ಮ ಟಿವಿಡ್ದು ಆತಂದು. ಆಲ್ ದ ಬೆಸ್ಟ್ ಎಡ್ಡೆ ಅವಾರ್ಡ್. ಥ್ಯಾಂಕ್ ಯು ಮರ್ವಿನ್ ಇರ್ನ 2 ಪಾತ್ರ. ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂಧುಲೆಕ್ ಎನ್ನ ನಮಸ್ಕಾರ. ಅಂಚನೆ ಎದುರು ಕುಲ್ದಿನ 2 ಮಲಮಲ ಜಡ್ಚಿನಕ್ಲೆಗ್ಲ ಎನ್ನ ನಮಸ್ಕಾರಗಳು. ಏಪಲ ಅವೇ ಸಂದೀಪ್ ಪಂಡ್ಲೆಕ್ಕನೆ ನಮ್ಮ ಟಿವಿಡ್ ಹಾಸ್ಯ ಕಲಾವಿದರಿಗೆ ಮಾತ್ರ ಅವಕಾಶ ನಾನು ಪನ್ನೊಂದಿತ್ತೇರು ಬಟ್ ಇತ್ತೆ ತೂವರೆ ಪೋಂಡ ನಮ್ಮ ಈ ತುಳುನಾಡು 8 ಜನ ಸ್ಟೋರಿ ಕಲಾವಿದರು ಉಲ್ಲೇರ್ ಪಂಪಿನಲ್ಲ ಇಂಕ್ಲೇಕ್ ಒಂದು ನಾಟಕ ಮುಖಾಂತರ ಪ್ರೂವ್ ಆಂಡ್ ಖಂಡಿತವಾದ್ಲ ಮಸ್ತ್ ಅದ್ಭುತ ಆಯಿನ ಟೀಮುಲು ಬೈದಂಡು ಯಾನು ಪೂರ ಎಪಿಸೋಡುಗ್ಲ ಬೈದೆ ಪೂರ ಎಪಿಸೋಡ್ಸ್ ಬತ್ತೆ ತೂಯೆ
ಮಾತ ಕಲಾವಿದೆರ್ಲ ಭಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ದೇರು ಅಂಚಾದ ಇನಿ ಫೈನಲ್ ರೌಂಡು ಖಂಡಿತವಾದ್ಲ ಮಾತ ಟೀಮ್ ದಕ್ಲಿಕ್ಕೆ ಆಲ್ ದ ಬೆಸ್ಟ್ ಅನ್ಪನೊಂದಿಲ್ಲ. ಥ್ಯಾಂಕ್ ಯು. ಸೊಲ್ಮೇಲೆ ಇರುವೆರೆಗಳ ಅಂತ ಪನ್ನೊಂದು ಕಲಾಭಿಮಾನಿ ಬಂದುಲೆ ಕಲಾವಿದರು ರಂಗ ವೇದಿಕೆ ಮೇಲೆ ಬತ್ತದು ಅಕನ ಚಾತುರ್ಪಡು ಅಕನ ಆ ಪ್ರತಿಭೆದ ಪ್ರದರ್ಶನಡು ತೂಪಿನಂಚಿನ ವೀಕ್ಷಕರನ್ನ ಉಡಲನ್ನು ಸಂಪು ಮಲ್ಪೇರು ರಂಜನದ ಸಂಪು ಆಂಡ ಇತ್ತೆ ಕಲಾವಿದರನ್ನ ಉಡಲನ್ನು ಸಂಪು ಮಲ್ಪನಂಚಿನ ಬೇಲೆನು ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಯನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ತಕ್ಲ ಮಲ್ತೊಂದಲೇರು ಅಕಲು ಇತ್ತೆ ಅಕಲ್ನ ಪೆರ್ಮೆದ ಅರಿ ಬಕ್ಕ ಬಜಿಲದ ಈ ಒಂಜಿ ಕಾಣಿಕೆನು ಕಲಾವಿದರ ಕೊರಂದುಲೆ ಅವೇನು ಸಂದೀಪ ಬಕ್ಕ ಮರ್ವಿನ ಮಕ್ಕಳು 2 ಜನ ಕಲಾವಿದರಿಗೆ ಪಟ್ಟೊಡು ಬಂದಕ್ಕೆ ಏನೊಂದಿಲ್ಲ. ಕಲಾವಿದರ ಸೊಲ್ಮೇಲಿನ ಸಂದಾಯ ಮಲ್ತಂದು ವೇದಿಕೆ ಮಿತ್ತ ಬತ್ತದು ಪ್ರದರ್ಶನ ಕೊರ್ನಂಚಿನ ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲದಕ್ಲೆಗ್ ನಿಕನ ರಿಸಲ್ಟ್ಗೆ ಯಾನ ಪರಂದುಲೆ ಆಲ್ ದಿ ಬೆಸ್ಟ್. ನಮ್ಮ ಇನ್ನಿತ ಕಾರ್ಯಕ್ರಮಗೂ ಒತ್ತು ಸಹಕಾರನು ಕೊರ್ನಂಚಿನ BA ಫ್ಲೈವುಡ್, ಆಭರಣ ಜ್ಯುವೆಲರ್ಸ್ ಬ್ಯಾಂಗ್ಳೂರ್, ಸಿಟಡೆಲ್ ಡೆವಲಪರ್ಸ್, ಅಕ್ಷಯ ಅಕ್ವಾಟೆಕ್, ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲೆಗ್ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತಂದು ಅಂಚನೆ ತೀರ್ಪನ್ನು ಕೊರನಂಚಿನ 2 ಜನ ಮಾನಾದೇಗೆದ ಕಲಾವಿದರಿಗೆ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ವೇದಿಕೆ ಮಿತ್ತ ಬತ್ತದ ಕಲಾ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಕಾರ್ಯಕ್ರಮವನ್ನು ತೂಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಮೋಕೆದ ಪ್ರೇಕ್ಷಕರು ಪಂಡ ನಿಕ್ಲೆಗೆ ಗೌರವದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಕ್ತಾಯ ಮಲ್ತಂದಲ್ಲ. ನನ್ನ ಬರ್ಪನಂಚಿನ ಸಂಚಿಕೆ ಹೊಸ ಕಲಾ ತಂಡ ಹೊಸ ಪ್ರಯೋಗ ಆತನಟ ನಮ್ಮ ಮಾತಿರ್ಲ ಕಾತೊಂದು ಪುಗ.